ಹಿರಿಯ ಗಣ್ಯರಿಗಳ ಕೈ ಮುಗಿತೊಂದು ಸೇರ್ದಿಂಚಿತಿನ ಮಾತ ಬಂಧುಲಿಗೆ ಬಾರಿ ಪುರ್ಲಕಂಠದ ಕಾರ್ಯಕ್ರಮವನ್ನು ಕಾಯ್ದಂಡ ಯುವಕ ಮಂಡಲ 10ನೇ ವರ್ಷದ ದಶಮ ಸಂಭ್ರಮ 10ನೇ ವರ್ಷದ ಈ ಕಾರ್ಯಕ್ರಮವನ್ನು ಬಾರಿ ಪುರ್ಲುಡು ಆಚರಣೆ ಮಲ್ತೊಂದಿದ್ದೇರು ಮುರಳಿ ತಾನೇ ಶಿಕ್ಷಕಿಯರನ್ನು ಗೌರವ ಮಲ್ಪನಂಚಿತಿನ ಕಾರ್ಯಕ್ರಮ ಐತ ಒಟ್ಟುಗು ಇನಿ ಇಲ್ಲ ಗೊಂಜಿದೈ ಮನೆಗೊಂದು ಮರ ಬಾರಿ ಪುರ್ಲುದ ಕಾರ್ಯಕ್ರಮ 10 ವರ್ಷ ಬಂಡ ಯುವಕ ಮಂಡಲದ ಅಧ್ಯಕ್ಷರು ಬಾರಿ ಪುರ್ಲುಡು ಬಂಡೇರು 10ನೇ ವರ್ಷದ ಬಾಲೆ ಸಾಧಾರಣ ನಡಪರೆ ಕಲ್ತೊಂದುಂಡು ಒಂದು ಬಾಲೆ ಪುಟ್ಟುದ ಏನಿಡಿದ ಬಗ್ಗೆ ನಡತೊಂದು ಪಜ್ಜೆ ಪಾಡೊಂದು ಪೋನಾಗ ತನ್ನ ನಾನು ಬುಲೆ ಒಂದು ಪೋಪುಂಡು ಅವೇ ರೀತಿ ಈ ಯುವಕ ಮಂಡಲ ಎಲ್ಲಿಡ್ದು ಇತ್ತು ಒಂದು 10ನೇ ವರ್ಷ ಬಂಡ ಅದೋಟ್ಟು ಪಜ್ಜೆ ಊರಿಗೆ ಕಲ್ತೊಂದುಂಡು ಈ ಪಜ್ಜೆ ಗಟ್ಟಿ ಅವಾರ್ಡು ನಂಡ ಜವನೇರು ಗಟ್ಟಿ ಅವಾರ್ಡು ನಂಡ ಜವನೇರಿಗೆ ಮಾರ್ಗದರ್ಶಕರು ಏರಾದೀಪಡು ಬಂಡ ಮೂಲು ಮತ್ತರ್ಮೆಂಟ್ ಕುಲ್ದಿನ ಚಿತ್ತಿನ ಗೌರವಾಧ್ಯಕ್ಷರಾಯಿನ ಮೋನಪ್ಪ ಶೆಟ್ರು ಅಂಚನೆ ನಂಗೆ ಮಾತ ಬಾರಿ ಅನ್ನೆಂದೆ ಪನೊಲಿ ರತ್ನಾಕರ್ ಶೆಟ್ರು ಇಂಚಿತ್ತಿನ ಹಿರಿಯರ್ನ ಬಂಡ ಪ್ರಾಯೋಡು ಬಂಡಿನದ್ದು ಗೌರವದ ಮಾರ್ಗದರ್ಶನ ತಿಕ್ಕಡಿನ ತಂಡ ಖಂಡಿತವಾದಲ್ಲ ಕಾಯ್ದಂಡ ಯುವಕ ಮಂಡಲದ ಅಧ್ಯಕ್ಷರು ಪದಾಧಿಕಾರಿ ಸರ್ವ ಸದಸ್ಯರು ಎಡ್ಡೆ ರೀತಿಯ ಕೆಲಸ ಕಾರ್ಯ ಮಲ್ಪರೆ ಸಾಧ್ಯತೆ ಉಂಟು ನಿಕ್ಕ ಒಲ್ಪಾಂಡಲ ಸಂಪನ್ಮೂಲ ತಿಕ್ಕುಣಕ್ಕೆ ಎಂಡ ಸಂಪನ್ಮೂಲ ತಿಕ್ಕುನು ಬಾರಿ ಕಡಿಮೆ ತಾನು ಬೆಂದಿನ ಚಿತ್ತಿನ ಒಂಜಾತು ಪನವನು ತನ್ನ ಕಿಸೇರ್ದೆ ಖರ್ಚು ಮಲ್ಪನ ಚಿತ್ತಿನ ವ್ಯವಸ್ಥೆಯಲು ಮಹಿಳಾ ಮಂಡಲ ಅವಡಿ ಯುವಕ ಮಂಡಲ ಬೇತೆ ಬೇತೆ ಇಂಚಿತ್ತಿನ ಸಂಘ ಸಂಸ್ಥೆಯಲು ಒಂಜಿ ಪಾತ್ರ ಉಂಟು ನಮ್ಮ 5 ಶಕ್ತಿಲು ಒಟ್ಟುಗುಪ್ಪೊಡು ಬಂದು 5 ಶಕ್ತಿಲು ಬಂಡವು ಕ್ರಿಯಾಶಕ್ತಿ ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಜನಶಕ್ತಿ ಧನಶಕ್ತಿ ಜ್ಞಾನಶಕ್ತಿಗೆ ದಾಲ ಕೊರತೆ ಉಂಡಕ್ಕೆ ಎಂಡ ಖಂಡಿತವಾದಲ ಈ ಕಾಯ್ದಂಡ ಯುವಕ ಮಂಡಲದ ಜವನರ ಒವೇ ರೀತಿಯ ಜ್ಞಾನಶಕ್ತಿಗೆ ಕೊರತೆ ಹೆಜ್ಜಿ ಇಚ್ಛಾಶಕ್ತಿ ಕೊರತೆ ಉಂಡಕ್ಕೆ ಎಂಡ ಖಂಡಿತವಾದಲ ಇಚ್ಛಾಶಕ್ತಿ ಕೊರತೆ ಹೆಜ್ಜಿ ದಾಯಿಗೆ ಇಚ್ಛಾಶಕ್ತಿ ಕೊರತೆ ಹೆಜ್ಜಿ ಆ ಇಚ್ಛಾಶಕ್ತಿದ ಮುಖೇನನೇ ಒಂದು ಕ್ರಿಯಾಶೀಲತೆ ವಾದ ಕೆಲಸ ಮಲ್ಪನ ಚಿತ್ತಿನ ಕ್ರಿಯಾಶಕ್ತಿ ಈ ಎಡ್ಡೆ ಪುರ್ಲಗಂಡದ ಕೆಲಸ ಮಲ್ಪನಕ್ಕೆ ಕ್ರಿಯಾಶಕ್ತಿನ ಇಚ್ಛಾಶಕ್ತಿದ ಮೂಲಕ ತೋರ್ಪಾಡಿ ತೋಜಾದಿ ಕೊಡ್ನೇರಾದ್ರ ಈ ಕೆಲಸ ಕಾರ್ಯ ಮಲ್ಪರ ಸಾಧ್ಯತೆ ಉಂಟು ಜನಶಕ್ತಿ ಕೊರತೆ ಉಂಡಕ್ಕೆ ಎಂಡ ಖಂಡಿತವಾದಲ ಜನಶಕ್ತಿ ಕೊರತೆನೇ ಹೆಚ್ಚಿ ಬರೀ ಪೊರ್ಲಗಂಡ ಸಂಘಟನಾತ್ಮಕವಾದ ಕಟ್ಟು ನಂಚಿತಿನ ವ್ಯವಸ್ಥೆಗೆ ಪೂರಕವಾದ ಈ ಎಕ್ಕಾರದ ಕಾಯ್ದಂಡ ಯುವಕ ಮಂಡಲದ ಜವನರು ಮಾತ್ರ ಸೇರ್ದು ಜನಕ್ಲೇನು ಒಟ್ಟು ಮಲ್ತದ ಸಂಘಟನಾತ್ಮಕವಾದ ಮುಂದುವರಿಯೊಂದು ಬೋಂದುಲ್ಲೇರು ನನ್ನ ಉಪ್ಪುನವು ಧನಶಕ್ತಿ ಒಂಜಾತು ಪರವು ಇತ್ತಂಡ ಓವಾಂಡಲ ಕಾರ್ಯಕ್ರಮ ಮಲ್ಪರೆಗೆ ಸಾಧ್ಯತೆ ಉಂಟು ಆ ಮುಖೇನ ಜನಕುಲಿಗೆ ಸಾಮಾಜಿಕವಾದ ಏನೆಲ್ಲ ಕೆಲಸ ಕಾರ್ಯ ಮಲ್ಪರೆಗೆ ಸಾಧ್ಯತೆ ಉಂಟು ಬಂದೇಕ್ಕೆ ಧನಶಕ್ತಿದ ಸಹಾಯ ಖಂಡಿತವಾಗಲೂ ಅಗತ್ಯತೆ ಉಂಟು ವಿಜಯ ಯುವ ಸಂಗಮ ತನ್ನ 25ನೇ ವರ್ಷದ ಆ ಜವ್ವನಾದಿಗೆದ ಕೆಲಸ ಕಾರ್ಯವನ್ನು ಇತ್ತೆ ಸಂಭ್ರಮವನ್ನು ಆಚರಣೆ ಮಲ್ತೊಂದುಂಡ ಕಾಯ್ದಂಡ ಯುವಕ ಮಂಡಲ 10ನೇ ವರ್ಷದ ಈ ಸಂಭ್ರಮವನ್ನು ಆಚರಣೆ ಮಲ್ತೊಂದುಂಡು ಒಂಜೇ ಗ್ರಾಮ ಪಂಚಾಯಿತಿ ಉಲಾಯಿಡಿತಿನ ಚಿತ್ತಿನ ವ್ಯವಸ್ಥೆಯಲು ಕಾಯ್ದಂಡ ಯುವಕ ಮಂಡಲ ಅದುಪ್ಪು ವಿಜಯ ಯುವ ಸಂಗಮ ಅದುಪ್ಪು ಅಂಚನೆ ದುರ್ಗಾ ಫ್ರೆಂಡ್ಸ್ ಕ್ಲಬ್ ಒಂದು ಎನ್ನೋನೆ ಮುಲ್ಪ ಪ್ರಕಾಶನ ನಾಕಿನ ಇಂಚಿತ್ತಿನ ಸಂಘ ಸಂಸ್ಥೆಯಲು ಒಂಜಿ ಗ್ರಾಮದ ತಂಡ ಆ ಪಂಚಾಯಿತಿ ವ್ಯಾಪ್ತಿ ಹಿಡಿತಂದಂಡ ಸರ್ಕಾರದ ಅಡಿಟಿ ಬರ್ಪು ಅಂಚಿನ ಗ್ರಾಮ ಪಂಚಾಯತಿ ಒವೇ ರೀತಿಯ ಎಡ್ಡೆ ಕೆಲಸ ಕಾರ್ಯ ಮಲ್ತೊಂದು ಪೋನಾಗ ಯುವಕ ಮಂಡಲದ ಜವನೇರ ತನ್ನ ಯುವಕ ಮಂಡಲದ ಒಂಜಾತು ಮನಸ್ಸು ಒಟ್ಟುಗಾಡ ಖಂಡಿತವಾದ್ಲ ಆ ಗ್ರಾಮ ಎಡ್ಡವರೆಗೆ ಸಾಧ್ಯತೆ ಉಂಟು ಆ ಊರು ಎಡ್ಡವರೆಗೆ ಸಾಧ್ಯತೆ ಉಂಟು ಇನಿ ಕೊರ್ಪುನಂಚಿನ ದೈ ಇಲ್ಲ ಗೊಂಜಿ ದೈ ಮನೆಗೊಂದು ಮರ ಬಂಡ ಇಲ್ಲಡು ದೈ ಇಜ್ಜಿಂದ ದಲತ್ತು ಅಂಡ ದೈ ಇತ್ತಂಡ ದೈನ ಬುಲೆಪಾಂಡ ತನ್ನ ಇಲ್ಲಡಿತಿನ ಜೋಕುಲೆಗೆ ಆ ಮರತ ಬುಲೆಪಾಟಿಗೆ ಅತಂಡ ಆ ಮರ ದಾಯಿಗೋಸ್ಕರ ಬುಲೆದು ಪ್ರಕೃತಿಡು ಉಪ್ಪೋಡು ಪನ್ಪುನ ದೃಷ್ಟಿಕೋನಡು ಯುವಕ ಮಂಡಲಗಳು ಒಂಜಾತು ಜೋಕುಲೆಗೆ ತೇರಿಪಾದವರೆಗೆ ಸಾಧ್ಯತೆ ಉಂಟು ಇಂಚಿತ್ತಿನ ವ್ಯವಸ್ಥೆಯನ್ನು ಬಹುಶಃ ಕಾಯ್ದಂಡ ಯುವಕ ಮಂಡಲಗಳು ಬಾರಿ ಪೊರ್ಲಗಂಟದ ಆಯೋಜನೆ ಮಲ್ತಿದ್ದಾರೆ ಒಂದು ಈದ್ ಕಾರ್ಯಕ್ರಮ ಆಯೋಜನೆ ಮಲ್ಪೊಂದಂಡ ಬಾರಿ ಸುಲಭದ ಕೆಲಸದ್ದು ಒಂಜಾತು ದಿನದ ಪೊರ್ಂಬಾಟಿಗೆ ಉಂಡು ಒಂಜಾತು ದಿನದ ಪೊರ್ತುಲು ನೆಕ್ಕೋಸ್ಕರ ಜವನೇರು ಕೊರೊಂದುಲ್ಲೇರು ತನಕುಲ್ಲ ಕೆಲಸ ಮಲ್ತಿ ನಡೆದ ಬೊಕ್ಕ ಈ ಸಂಘ ಸಂಸ್ಥೆಗೆ ಸಮಾಜಗೋಸ್ಕರ ಕೆಲಸ ಮಲ್ಪರೆಗೆ ಒಂಜಾತು ಮನಸ್ಸು ಒಟ್ಟುಗಾದು ನಮ್ಮ ನಂಚಿತಿನ ದೈವದೇವನ ಅನುಗ್ರಹದ ಒಟ್ಟಿಗೂ ಗುರು ಹಿರಿಯರನ್ನ ಆಶೀರ್ವಾದ ಒಟ್ಟಿಗೂ ಬಾರಿ ಪೊರ್ಲುಡು ಈ ಕಾಯ್ದಂಡ ಯುವಕ ಮಂಡಲದ ಜವನೇರು ಕೆಲಸ ಕಾರ್ಯ ಮಲ್ಪರೆ ಬಿದ್ದಾರ್ದರು 10ನೇ ವರ್ಷದ ದಶಮ ಸಂಭ್ರಮ ಎಡ್ಡೆ ರೀತಿಯ ಜನಗಳಿಗೆ ಉಪಯೋಗ ಆಪನಂಚಿತಿನ ವ್ಯವಸ್ಥೆಗೆ ಪೂರಕವಾದ ಮನಸ್ಸು ಮಲ್ತಿದ್ದಾರೆ ನನ್ನ ದುಮ್ಮುಗಳ ಎಡ್ಡೆಡ್ಡೆ ರೀತಿಯ ಕೆಲಸ ಕಾರ್ಯ ನಿಖಿಲ ಮುಖೇನ ಆವಾರ್ಡ್ ಇನಿ ಅಭಿನಂದನೆಯನ್ನು ಅರಣ್ಯ ಇಲಾಖೆ ಸೇವೆ ಸಲ್ಲಿಸ ಏನಂಚಿತಿನ ಲಿಂಗಪ್ಪನಾಗೆ ಅಭಿನಂದನೆ ಮಲ್ತಾರೆ ಒಂಜಿ ಹಿರಿಯರಿಗೆ ನಿವೃತ್ತಿ ಆಯ್ನ ಸಂದರ್ಭಡು ಯುವಕ ಮಂಡಲ ಕೊರ್ನೆಂಚಿತಿನ ಅಭಿನಂದನೆ ಶಾಶ್ವತವಾದ ಅರ್ನ ಮನಸ್ಸು ನೆನೆಪೋರಿಯುಂಡು ಅರ್ನ ಆಶೀರ್ವಾದ ಏಪಲಪ್ಪುಂಡು ಐತೆ ಒಟ್ಟುಗು ನನ್ನ ಮಾತ ಮುಲ್ತ ಜವನೇರು ಸೇರಿದು ಎಡ್ಡೆ ರೀತಿಯ ಕೆಲಸ ಕಾರ್ಯನು ಕಾಯ್ದಂಡ ಯುವಕ ಮಂಡಲದ ಮುಖೇನ ಮಲ್ತೊಂದು ಬೋಲೆ
ದೈವದೇವನ ಅನುಗ್ರಹದ ಒಟ್ಟುಗು ಗುರು ಹಿರಿಯನ ಆಶೀರ್ವಾದ ಪಡು ನಿಖಲು ಪಾಡಿನಂಚಿತಿನ ಈ ಪಜ್ಜೆ 10 ಪಜ್ಜೆ ಉಂಡ ಆ ಪಜ್ಜೆ 100 ಅದು 100 ಪಜ್ಜೆದೊಟ್ಟಿಗೂ 1000 ಪಜ್ಜೆ ಅದು ಒರಿದು ಬರಡು ಅಂಚನೆ ಎಡ್ಡ ರೀತಿಯ ಕೆಲಸ ಕಾರ್ಯ ಯುವಕ ಮಂಡಲದ ಆವಾಡಿಂದ ಪನ್ನೊಂದು ಚಾಣಕ್ಯನ ಒಂದು ನೀತಿ ಉಂಡು. ಓರ್ವನೇ ಕೂತ್ಕೊಂಡು ತಪಸ್ಸು ಮಾಡಬಹುದು, ಈವರು ಸೇರಿ ಓದಬಹುದು, 3 ಸೇರಿ ಪ್ರಯಾಣ ಮಾಡಬಹುದು, 3 ಸೇರಿ ಕೃಷಿ ಮಾಡಬಹುದು, 4 ಸೇರಿ ಪ್ರಯಾಣವನ್ನು ಮಾಡಬಹುದು, 5 ಸೇರಿ ಸಂಘಟನೆಯನ್ನು ಗಟ್ಟಿಯಾಗಿ ಮತ್ತಷ್ಟು ಕಟ್ಟಬಹುದು. ಪನ್ಪುನ ಸೂಕ್ತಿದ ಒಟ್ಟುಗು ಬರೀ ಪೊರ್ಲುಡು ಸಂಘಟನೆ ಬುಲೆಪಾದು ಬತ್ತಿ ನಂಚಿತಿನ ಹಿರಿಯರು ಬುಲೆಪಾವನ್ನು ಪೋಪು ನಂಚಿತಿನ ಒಂಜಾತ್ ಎಲ್ಯ ಪನ್ನಗ ಜವನೇರು ಒಟ್ಟುಗೆ ಅದು ಒಗ್ಗಟ್ಟಾದ ಸಂಘಟನೆಯನ್ನು ಕಟ್ಟುವ ಮೂಲಕ ಕಾಯ್ದಾಂಡ ಯುವಕ ಮಂಡಲ ಜಿಲ್ಲೆ ರಾಜ್ಯ ಪ್ರಶಸ್ತಿಯನ್ನು ಪಡೆಬಡು ಬಂದು ಆ ನಂಬು ನಂಚಿತಿನ ಮಾತ ದೈವ ದೇವರ ಕೈ ಮುಗಿದೊಂದು ಪಾತೆರೆಗೂ ವಿರಾಮದ ಚಿಕ್ಕಿದೆಯಲ್ಲೇ ಜೈ ತುಳುವಪ್ಪೆ.